ಹಲೋ ಹಾಯ್ ಏನು ಚೊಲ್ಲರ್ ಮಾತ ಎನಿ ದಾದದ ವಿಷಯ ಪಾತಿರಲಿಲ್ಲ ಮಲ್ಲ ಎನಿ ಯೂಟ್ಯೂಬ್ದ ಬಗ್ಗೆ ಅಲ್ಲ ಒಕ್ಕೊಂದು ಜೋರಿ ಅನ್ನ ಕ್ವಶನ್ದ ಬಗ್ಗೆ ಮಸ್ತ್ ಜನ ಕಮೆಂಟ್ ದಾದನ್ಲ ವೀಡಿಯೋ ಪಾಡಕ್ಕೆ ಕಮೆಂಟ್ ಜಾಸ್ತಿ ಬರ್ಪುನೇ ಐತ ಬಗ್ಗೆ ಒಂಜಿ ಪಂತ ದಾದ ಪಂಡದು ಯೂಟ್ಯೂಬ್ದ ದಾದ ಪಂಡ ಈ ಕೆಲವರು ಮಸ್ತ್ ಜನ ಕೇಳುವರು ಯೂಟ್ಯೂಬ್ ಮಂತನಾಗ್ಲಿ ಒಂದು 2 ತಿಂಗಳು 3 ತಿಂಗಳು 4 ತಿಂಗಳು ಸ್ಟಾರ್ಟ್ ಆಯ್ನ ಎಂಕ್ಲ ವೀಡಿಯೋ ತಯಾರು ಪೋಪುಜಿ ಎಂಗ್ಲ ವೀಡಿಯೋ ಖಾಲಿ 4 ಪೋಪುನು 5 ಪೋಪುನು ಅಂಚವರ ಪಂತೇರು ಇಂಚ ತೀಯರ ಪೋಂಡ ಯಾನ ಇದು ಕಂಚ ಪೋದ ಅಕ್ಲನ ಅಕೌಂಟ್ ಚೆಕ್ ಮಾಡ್ಕೊಳಕ ಅಕ್ಲು ಸ್ಟಾರ್ಟ್ ಮಂತದ ಆದಿಪ್ಪುನೇದು ಗೊತ್ತೇನೆ 2 ತಿಂಗಳು 3 ತಿಂಗಳು ಆದಿಪ್ಪುಜಿ ಪನ್ನ ಸ್ಟಾರ್ಟ್ ಮಂತದ 3 ತಿಂಗಳು ಅಕ್ಲ 5 ಆಜಿಂದು ಪೋಪುನ ಮಲ್ಲ ವಿಷಯನ ತೇರು ಕೆಲವನ್ನೆಲ್ಲ ಅಕ್ಕಿತ್ತನಕ್ಲ ಮಾತ್ರ ಒಂಜಿ 2ಕೆ 3ಕೆ ಅಂಚ ಪೋಪುನೋರತ್ತು ಏನಪ್ಪಗನೆ ಮನಸ್ಸಿಗೆ ಏನಪ್ಪಗ ಮನಸ್ಸನ್ನ ಏನಕ್ಲ ಡೈರೆಕ್ಟ್ ಬಂತೆ ಯಾನ ಯೂಟ್ಯೂಬ್ ಸ್ಟಾರ್ಟ್ ಮಂತದ್ದು ಏನಿತ್ತು 5 ವರ್ಷ ಅಂದ 5 ವರ್ಷ ಮುಟ್ಟ ಒಂದು ಬರ್ತೀನಿ ನಾನು ಯೂಟ್ಯೂಬ್ ಸ್ಟಾರ್ಟ್ ಮಂತ ಎನ್ನ ಚಾನೆಲ್ ಪೋದು ತೂಲು ಎಂಕೆಂಚ ಅವಳು ಎನ್ನ ಚಾನೆಲ್ ಪೋದವ್ರೆ ಚೆಕ್ ಮಂತ್ಲೆ ಪನ ಇತ್ತೆ ವೀಡಿಯೋ ಪೋಪುನಿ ಹೆಚ್ಚಿ ಅವನ ಎಂಕೆಂಚ ಅವಳು ನಿಕ್ಲೆಗೆ ಒಂಜಿ 2 ತಿಂಗಳು 1 ತಿಂಗಳು 2 ತಿಂಗಳು 3 ತಿಂಗಳು ಯೂಟ್ಯೂಬ್ ಸ್ಟಾರ್ಟ್ ಮಂತದೇ ನಕ್ಲ ಪೋಪುಜಿ ಬಂದದ್ದು ನಿಕ್ಲು ಬೇಜಾರು ಮಂತಾರೆ ಎಂಕ್ಲ ಮನ್ಪುಜ ಎಂಕ್ಲು ಬುಡ್ಪ ಬೇಜಾರಾಪು ನಾವು ಪುನಕ ಅಂಚ ಪನ್ಪಾದು ಅವನ ಎಂಕ್ಲು ಪುರ ಯಾಂಪುರ ದಾದ ಮನ್ಪುಡು ಇದು ಮೂಲು ಸ್ಟಾರ್ಟ್ ಮಂತದಿಲ್ಲ ಓಕೆ ಅದು ಒಂದು ವರ್ಷ ಬರ್ತಾನೆ ಅದೆಲ್ಲ ಮಲ್ಲೆಜ್ಜಿ ಆಪುನ ಎಂಟು ಆತು ವ್ಯೂಸ್ ಆಪುನ ಪುರ ಅವಡು ತೊಂದರೆ ಇಜ್ಜಿ 1 ವರ್ಷ ಏನಾಟೆ ಕರ್ಮ ತೋಜ್ಜಿಗೆ ಕರ್ಮ ನಂಗೆ ಅನುಭವಿಸುವಿಗೆ ನಮ್ಮ ಪಶ್ಚಾತ್ತಾಪ ಅವರು ದಾದನ್ನೆಲ್ಲ ಮನಸ್ಸದು ಬೇಜಾರು ಒಂದು ಕರ್ಮ ನಮ್ಮ ತಿಕ್ಕುನಿ ಅಂಚ ಒಬ್ಬರ ನಮ್ಮ ಕಣ್ಣೆ ತೋಜ್ಜಿಗೆ ಕರ್ಮ ಪ್ರ ಅಂಚ ಅಕ್ಲ ಮಂತನ ಅಕ್ಲಿಗೆ ಅನ್ಯ ಮಂತನ ಅಕ್ಲಿಗೆ ಅಕ್ಲಿಗೆ ನಮ್ಮ ಅನ್ಯ ನಮ್ಮಲ್ಲ ಅವರಿಗೆ ಅನ್ಯ ಮಂತರಕೊಂಡು ಅವು ನಂಗೆ ತಿಕ್ಕುನಿ ಏನಾದ್ರೆ ಅನ್ಯ ಮಂತೇನ ಅವಾಯಿ ಮೊಕ್ಕಾದ ವಿಷಯ ತೀರಕೊಂಡ ನಮ್ಮ ದಾದ ಪಾತೇರ್ನಲ್ಲೇ ನಿಕ್ಲ ಖಂಡನ್ ದಾದ ಬಂದ್ಪುನು ಅಂಚಕ್ಕೇನು ಕಮೆಂಟ್ಗೇನು ಇದಿಲ್ಲ ನಿಕ್ಲು ಪನ್ಪ ಎಂಕ್ಲಿತ ಪನ್ನಗ ನಿಕ್ಲಿಗೆ ಹಾಪುನು ಮುಳೆ ಮಲ್ಲ ಗತ್ತು ಮುಕ್ಲೆ ಮಲ್ಲ ಅಹಂಕಾರ ಚರ್ಪಿ ಅಂಚ ಒಂಥರ ಮನಿಕ್ಲ ಮನಸ್ಸದ ಅಂಚೆ ಎನ್ನಿಲ್ಲ ಅಂದು ಪನ್ ಇದು ಎಂಕ್ಲದಾದ್ರೆ ಆಶಾದಯ ಕುತ್ತಾರ ಹೋದ್ರೆ ನಿಕ್ಲೇ ಬೇಜಾರ ಅಂಚ ಹಾಪುನು ಖಂಡದ ಪ್ರಶ್ನೆದಯ ಪಂಡ ತುಲೆಂಗ ಪೂರರೆಗ್ಲ ಸೋಷಿಯಲ್ ಮೀಡಿಯಾ ಬರೆಯೋರ ಮನಸ್ಸಿಪ್ಪಿಚ್ಚಿ ಎಷ್ಟೊತ್ತುಜಿ ಪೂರೆಲ್ಲ ಸೋಷಿಯಲ್ ಮೀಡಿಯಾ ಬರೆಯೋರು ಇಷ್ಟ ಮಾಡ್ತಾರೆ ಹೆಚ್ಚಿ ಕೆಲವು ದಾನುಡೆಗಳು ಮಸ್ತ್ ಇಷ್ಟ ಆಪುಜಿ ಕೋಪ ಬರ್ತು ಸೋಷಿಯಲ್ ಮೀಡಿಯಾ ಬಂಡನೆ ಕೋಪ ಬರ್ಕೊಂಡು ಅಂಚದಕ್ಲು ಸೋಷಿಯಲ್ ಮೀಡಿಯಾ ಬರ್ತಿಜಿ ಎಂತದ ವೀಡಿಯೋ ಮಂತ್ ಇದು ಆಲಂಚನೆ ಅನಂಜಿ ಅಪ್ಪಗ ಪೊಕ್ಕಡೆ ಒಂದು ವೀಡಿಯೋ ಮಂತದ ಇನ್ನು ಮಂತದ 15 ಸಬ್ಸ್ಕ್ರೈಬರ್ ಬುಡಿಯರ ಮನಸ್ಸು ಆಗ್ತದೆ ಇದೇತು ದಾಲ ಇತ್ತನಲ್ಲಿ ಇಲ್ಲ ಕಿರಿಕಿರಿ ದಾಲ ಮಂತನ ನಮ್ಮದೇ ತೊಂದು ವೀಡಿಯೋ ಪಾಡಲು ಅಂತ ಆಂಜನಕ್ಲೆ ಬರೋ ಸೋಷಿಯಲ್ ಮೀಡಿಯಾ ಬರೆಯೋರು ಇಷ್ಟು ಹೋಗ್ತಿದ್ವಿ ಕ್ಲಿಯರ್ ಕೊಂಡೆ ಒಕ್ಕೊಂಜನಿಕಲ್ ದಾದ ಅರ್ಥ ಮಂತಂದು ಪಂಡ ಕಂಡನ್ನಾಕ್ಲೆ ಇದು ಅಕ್ಲಿ ದಿನ ಒಂಜ ಸೋಷಿಯಲ್ ಮೀಡಿಯಾ ಬರೆಯೋರು ಇಷ್ಟ ಇರ್ತದೆ ಈಜಿನ ಕಂಡನೊಟ್ಟಿಗೆ ಪೂಜಿರ್ಲ ಅರ್ಥ ಈಜಿಂದ ದೂರ ಬೇಲೆ ಪೋತಿರ್ಲ ಎಂಕ್ಲೆ ಕೊಂಚ ರಿಪ್ಲೈ ಕೊರ್ಪುಜ ಪಂಡ ದಾದಂಡಲ್ಲಿ ಇಪ್ಪು ಪ್ರಾಬ್ಲಮ್ ಎಂಕ್ಲೆ ಸೋಷಿಯಲ್ ಮೀಡಿಯಾ ಬತ್ತ ಪನ್ಯರ ಆಪುಜಿ ಐದು ನಿಕ್ಲ ಅರ್ಥ ಮಂತು ನಡತೆ ಈಜಿನ ತೀರ್ ನಿಕ್ಲು ಏಪಕ್ಕೇನಾಗ ಏತು ಸಲಕ್ಕೇನಾರು ಏಪಕ್ಕೇನಾಗಲ್ಲ ಪನೋಲಿಂಗ್ರಿ ದಾದ ಬಂದದು ದಾದ ಅಂಚೆ ಪನ್ಪುಣ ಅಂಚೆ ನಂದು ಇಪ್ಪುಜಿ ನಿಕ್ಲ ಅರ್ಥ ಮಂತು ನಡಾತಿ ಇದು ನಿಕ್ಲೆ ಮನೋಲಿ ಅತಿ ನಿಕ್ಲೆಗೆ ಎಂಕ್ಲೆಗೆ ಒಕ್ಲೆ ಅಹಂಕಾರ ಓವರ್ ಆ್ಯಕ್ಟಿಂಗ್ ಅವು ಪುರ ಎನ್ನಿನ ಟಿಪ್ಪುನು ಗೊತ್ತಾನೆ ನಿಕ್ಲೆ ಅಂಚ ನಮ್ಮ ಪನೋಡು ನಿತ್ತನ ಪನೋಡಿ ತೀಯರ ಪೊನೆ ಪನ್ಪುನೆ ಅವು ಪೂರಾನುಲೆಲ್ಲ ಸೋಷಿಯಲ್ ಮೀಡಿಯಾ ಬರೆಯೋರು ಎಷ್ಟು ಹೋಗ್ತಿದ್ವಿ ಮೊಕ್ಕೆ ಅಂತೀಯರ ಪೊಣ್ಣ ಮೂಲ ಬಗ್ಗೆ ಪನ್ಪುನೆ ಕಷ್ಟ ಉಂಡು ഞാൻ പനപ്പ ಕಷ್ಟ ಉಂಡಲ್ಲಿ ಪಾಪ ಅಲ್ಲದ್ದು ಜೀವನ ಪೋಡು ಕಷ್ಟ ಉಂಡು ഞാൻ ಪನಪೆ ಅಲ್ಲದ್ದು ಜೀವನ ಪೋಡು ಅಪ್ಪಗ ನಿಕ್ಲ ಅರ್ಥ ಮಂತಂದು ನಿಕ್ಲ ಎಂಕ್ ಪನಿಯರ್ ನಿತ್ತನ ಪನ್ನುವೆ ಅಲ್ಲ ಬಗ್ಗೆ ಪನಿಯರ ಬಲ್ಲಿ ಅರ್ಥ ಕಂಡನೊಲಿಯರು ಅಂಚೆ ಹಿರಿಯರು ನಿಕ್ಲ ಅರ್ಥ ಮಂತ್ರ ಎಂಕ್ ಪನ್ಕೊಂಡು ಇತ್ತನ ಪನ್ಪತಿ ಇದನ್ನ ಪಂಡ ಯಾನ ಅಲ್ಲ ಬಗ್ಗೆ ಪನ್ಪ ಅಲ್ಲ ಕಷ್ಟ ಬರ್ಪಲ್ಲ ಓಕೆ ಸರಿ ಅಪ್ಪಗ ನಿಕ್ಲಿಗೆ ಅರ್ಥ ಅವರು ಇಜ್ಜ ಕಂಡನ ಇಜ್ಜನ ಸರಿ ಇಜ್ಜನ ಎಂಚಿನ ಇಜ್ಜನ ಅವು ಗೊತ್ತಿಜ್ಜಿ ಕಂಡನೆ ಎಂಚೊಪ್ಪೆನ ಏನ ಬಗ್ಗೆ ಪಾತ್ರ ಇಷ್ಟ ಮನ್ಪುಜಿ ಸೋಷಿಯಲ್ ಮೀಡಿಯಾ ಎಂಚಾನೆ ಅವರು ಪನ್ಪೆ ಕಷ್ಟ ಉಂಡು ಅಂದ್ರೆ ಪನ್ಪೆ ಅದು ಪಂಚ ಏನು ಅರ್ಥ ಮಂತೊಲ್ಲೆ ಎಂಕ್ಲ ಬಗ್ಗೆ ಎಂಕ್ಲ ಪಾತೆರ್ನ ದೇಟು ನಿಕ್ಲೆ ಏನು ಬೇತೇನೆ ಅರ್ಥ ಮಂತೊಂದು ಓವರ್ ಆ್ಯಕ್ಟಿಂಗ್ ಮುಕ್ಲೆ ಗತ್ತು ಪುರ ದಾಲೆಜ್ ಗತ್ತು ಮಂತನಂಚಿನ ದಾದೊಂದು ದಾಲೆಜ್ ಗತ್ತು ಮಂತರ ದಾದೆ ಪೋಪತ ನಮ್ಮ ನಿಕ್ಲ ಅರ್ಥ ಮಂತನು ದಾಯಕಲು ಆ ಕ್ವಶನ್ ಉತ್ತರ ಪೂಜೆ ಪನ್ನಗ ನಿಕ್ಲ ಅರ್ಥ ಮಂತು ಒಕ್ಕೊಜ್ಜು ದಾದ ಪಂಡ ಯೂಟ್ಯೂಬ್ಡು ಕಾಸು ಅಲ್ಲ ಕಾಸು ಲಂಚನೆ
ಮಸ್ತ್ ಕೆಲವರು ನೆನಪೆರೆಂಜ ಬಂಡ ಮಸ್ತ್ ಕಾಸು ಬರ್ಪುಡು ಮಕ್ಳಿಗೆ ಯೂಟ್ಯೂಬ್ಡು ಅಂಚೆ ಅಂಚಾಂದು ಹೆಚ್ಚಿ ತೀರಕೊಂಡ ಎಂಟ್ಲಿಗೆ ಅಂಚೆ ಕಾಸು ಬರ್ಪುನೆ ಹೆಚ್ಚಿ ವ್ಯೂಸ್ ಪೂರ ಮಸ್ತ್ ಆಂಡ ಒಂಜಿ ಕೆಲವರು ಮೂಜಿ ತಿಂಗಳು 2 ತಿಂಗಳು ಕಾಸು ಪತ್ತೂರ ಅದಕ್ಕೆ 3 ತಿಂಗಳು 4 ತಿಂಗಳು ಪರ ಮಲ್ಲ ಮಲ್ಲ ಯೂಟ್ಯೂಬರ್ ನಕ್ಲಿ ಪರ ಎಡ್ಡೆ ಯೂಸ್ ಆಪುನಕ್ಲಿಗೆ ಮಲ್ಲ ಮಲ್ಲ ಯೂಟ್ಯೂಬರ್ ನಕ್ಲಿಗೆ ಪರ ಇಂಚೆ ಎಡ್ಡೆ ಕಾಸು ಬರುವುದಕ್ಕೂ ಬೊಕ್ಕ ಇಂಚ ಪುರ ಯೂಟ್ಯೂಬರ್ ನಕ್ಲಿಗೆಲ್ಲ ಅಂಚದರ ಕಾಸು ಬರ್ಪುಜಿ ಒಂಜಿ ತೀರ್ಕೊಂಡು ಇಂಕೇ ಬರ್ಪುನೆ 4 ತಿಂಗಳು 5 ತಿಂಗಳು ಪುರ ಕಾಸು ಬರ್ಪುಡು ಬಂಡಲ ವ್ಯೂಸ್ ಒಂಚೂರು ಎಡ್ಡೆ ಆಂಡ ಹೆಚ್ಚು ನೆಚ್ಚಿ ಕಾಸು ಬರ್ಪುಜಿ ಕೆಲವರಿಗೆ ಅಂಚೊಪ್ಪುನು ಕೆಲವರಿಗೆ ಅಂಚ ಐಟ್ಲ ದಾಲೆಂಗ್ಲೆ ಕಾಸು ದಾಲ ಬರ್ಪುಜಿ ಕಾಸು ಬರ್ತುನೆ ಇಂಕ್ಲ ಒಲ ಎತ್ತುತ್ತ ನಾನು ಜನಕ್ಲಿಗೆ ಎಂಚ ಆಪುನು ಪನ್ನೆಗ್ಲೆ ಐಟ್ಲ ಕಾಸು ಬರ್ಪುಂಡು ಎಟ್ಲ ಕಾಸು ಬರ್ಪುನು ಅಂಚೆ ಇಂಚ ಅಂದು ಪನ್ನೆ ಇನ್ಸ್ಟಾಗ್ಲ ದಾಲ ಬರ್ಪುಜಿ ಪ್ರಮೋಷನ್ ಪುರ ಕೆಲವರಿಗೆ ಎಂತ ಬಂದ ಪ್ರಮೋಷನ್ ಪ್ರತಿಕೂಲ ಮಾತ್ರ ಕೆಲವರಿಗೆ ಕಾಸು ಬರ್ಪುನು ಆತೆ ಬೊಕ ಇಂಚ ಪುರ ಇನ್ಸ್ಟಾಡ್ ಪುರ ವಿಡಿಯೋ ಪಾಂಡ ಕಾಸು ಬರ್ಪುಜಿ ಬೊಕ್ಕಡೆ ಅಂಚ ಯೂಟ್ಯೂಬ್ಡು ಬರ್ಪುಜಿ ಪನ್ಪುಜಿ ಯೂಟ್ಯೂಬ್ಡು ಬರ್ಪುನು ಅಂಡ ತಿಂಗಳು ದಾಲ ಯೂಟ್ಯೂಬ್ಡ್ಲ ಕಾಸು ಬರ್ಪುಜಿ ನಮ್ಮ ವೀಡಿಯೋದ ಮಿತ್ತಡಿಪ್ಪುಂಡು ವೀಡಿಯೋ ಇಂಚಪ್ಪುಂಡು ಮನ್ಪು ಅಂಚಿಪ್ಪುಂಡು ವೀಡಿಯೋ ವ್ಯೂಸ್ ಆಂಡ ಉಪ್ಪುಂಡು ತೀರಕೊಂಡು ಅಂಚ ಪುರ ಇಂದು ಆಪುನ ಆತೆ ಯೂಟ್ಯೂಬ್ಡು ಕಾಸು ಬರ್ಪುನು ಅಂಚ ಒಕ್ಕ ತೀಯರಪುಂಡೆ ಅನ್ನೋದೈತ ಬಗ್ಗೆ ಹೊಸತು ಯೂಟ್ಯೂಬರ್ ನಕ್ಲೈನೇ ಪನ್ಪುನಿ నీకు ಬೇತಕ್ಲನ ಚಾನಲ್ನ ತೀಯರ ಪೋಚಿ ಬೇತಕ್ಲ ಅಂಚ ಮಂತೇರು ಬೇತಕ್ಲ ಎಡ್ಡೆಂದು ಉಳ್ಳೇರು ದಾಖಲೆ ಮುರನೇ ಸ್ಟಾರ್ಟ್ ಮಂತದ ಅಕ್ಲ ವ್ಯೂಸ್ ಆಂಡ್ ಬೇತಕ್ಲ ತೀಯರ್ನ ಪೋಚಿ నీకు ಬೇತಕ್ಲ ತೂಂಡದೆ ನಿಕ್ಲೆ ಅಂಚ ಪ್ರಾಪುನೆ ಎಂಕ್ಲ ಎಂಗ್ಲ ಬರ್ಚಿ ಯೂಟ್ಯೂಬ್ ಬುಡ್ಪ ಅಂಚ ಎಂಚ ತೀಯರ ಪುಂಡ ತುಲೆ ಎಂಕೆ ಪುರ ಎಂಚ ಆವಡೆ ಆಂತೆ ತೋರ್ಸಾದು ವ್ಯೂಸ್ ಆಪು ಓಕೆ ಎಂಕ್ ಪುರ ಅಂಚ ಪುರ ದಾಲೆ ಜನ ಕಮ್ಮಿ ಪೋಪುನ ಅಂಚ ಪೋಪುನ ನಾನು ಏತ್ ಕಮ್ಮಿ ಪೋಂಡ 400 ಪೋಂಡಲ ಎನ್ನ 100 ಜನ ಇಷ್ಟಮಂತದ್ದು ತೀಯರ್ನಲ ಎಂಕ ಖುಷಿ 100 ಜನಲ ವೀಡಿಯೋ ತೂಪುನದಲ ಇಷ್ಟಮಂತದ್ದು ಲೈಕ್ ಕೊರ್ದು ವೀಡಿಯೋ ತೂಪೇರು ಪನ್ನಾಗ ಕುಸಲ್ದಾಲ ಆಗ್ತದೆ ಒಂದು ಖುಷಿಯ ನಂಗೆ 100 ಜನ ತೂಪೇರು ಪನ್ನದಾನ ಕುಸಲ ಅಂಚ ನಿಕ್ಲ ಚಾನಲ್ದ ಬಗ್ಗೆ ನಿಕ್ಲೆಗೆ ಪ್ರೀತಿ ಪಾಡಿ 100 ಜನ ತೀಯರು ಅಂತ ನಮ್ಮ ವೀಡಿಯೋನು ಲೈಕ್ ಜನ ಲೈಕ್ ಮಾಡ್ತಾರೆ ಬಂದು ಖುಷಿಗೆ ಲೈಕ್ ಮಾಡ್ತಾರೆ ಬಂದು ಖುಷಿಗೆ ಕಮೆಂಟ್ ಮಾಡ್ತಾರೆ ಅಂತ ಪಂಡದು ಏನು ಖುಷಿ ಪಡೀತ ನಮ್ಮ ಅಕ್ಲ ಮುಕ್ಲ ಚಾನಲ್ ತೊಂದು ನಮ್ಮ ಏಪಲ್ ಒಂದು ಅಬ್ದುತ್ತಾರೆ ಆಪುಜ ಬೊಕ್ಕ ಇಂಚ ತೀಯರ ಕೊಂಡಂತೊಲಿ ಆಯ್ ಎಡ್ಡೆ ಆಯ್ ಅಂಚ ಎಂಚ ಅಕ್ಲ ಒಂದು ಅಕ್ಲ ಎಡ್ಡೆ ಆಪನೊಂದು ಆಪನ ನಮ್ಮ ಇನ್ನು ಮತ್ತು ನಂಜಿ ಕಾರ್ನ ತಲಿಲ್ಲ ನಂಜಿ ಕಾರ್ನಲ್ಲ ನಮ್ಮ ಇನ್ನು ಎಡ್ಡೆ ಆಪುಜ ನಮ್ಮ ಆಲ ಒಂದು ಹೋಗು ಅವೇ ಅಕ್ಲ ಎಡ್ಡೆ ಒಂದು ಪಾಡು ನಮ್ಮಲ್ಲ ಎಡ್ಡೆ ಆಪುಜ ಅಂದಿದ್ದಿ ಈ ಟೈಮ್ ಅಂತ ನೆಕ್ಸ್ಟ್ ಟೈಮ್ ಅಂದ್ರೆ ಇಲ್ಲೇ ಪಂಡಲ್ಲಿ ಎಡ್ಡೆ ಆಪ ಐತ ಬಗ್ಗೆ ಭರವಸೆ ದಿಯೋಡು ನಮ್ಮ ಎಡ್ಡೆ ಆಪ ಬಂದು ನಮ್ಗೆ ದಾಲ ಆಪುಜಿ ನೆನ್ನೆಂದು ಕುಳಿಯರಲ್ಲಿ ಅಂಚನೆ ಹೋಲ್ ಅಂಚನೆ ಓಕೆ ಇನ್ನಿತ ವಿಡಿಯೋ ಎಂಡ್ ಬಂತು ಬಾಯ್ ಬಾಯ್